ಮಾತೆರೆಗ್ಲ ಬಿಸು ಪರ್ಬದ ಇಡ್ಡೆಪ್ಪುಲು ಇನಿತ ಎಂಕಲ್ನ ದಿನ ಕಾಂಡೆ ಬಿಸು ಕಣಿ ತೂಪುನ ಎಡ್ದು ಶುರುವಾಂಡು. ಬಿಸು ನಮಕ್ ಹೊಸ ವರ್ಷ. ಬಿಸು ಕಣಿ ಪಂಡ ಮಾತೆರೆಗ್ಲ ಗೊತ್ತಿಪ್ಪು ಇಲ್ಲಡಿತ್ತಿನ ಫಲ ವಸ್ತುಲೆನ್ ಪೂರ ದೇವೆರೆಗ್ ದೀಪುನ. ಅಂಚ ಇಲ್ಲದ ಬಿಸು ಕಣಿ ತೂದು ಪೊಪ್ಪಮ್ಮನ ಕಾರ್ ಪತ್ತದು ಎಂಕಲ್ನ ಊರ್ದ ದೇವಸ್ಥಾನಕ್ಕೆ ಪೋಂದುಲ್ಲ ಇತ್ತೆ. ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಶ್ರಾವಿ ಬ್ಲಾಗ್ಸ್. ಎಂಚಲ್ಲರು ಮಾತೆರ್ಲ ರಾಮಂದೆನ್ವೆ ಮಾತೆರೆಗ್ಲ ಬಿಸು ಪರ್ಬದ ಎಡ್ಡೆಪ್ಪುಲು ಮುಲ್ಪ ನಮ್ಮೊಟ್ಟಿಗೆ ಕುಡೊಂಜಿ ಗೆಸ್ಟ್ ಒಲ್ಲೆರ್. ಹಾಯ್ ಗಾಯ್ಸ್, ಹ್ಯಾಪಿ ವಿಶು. ಅಂಚ ಇತ್ತೆ ಇಲ್ಲಾರ್ದು ದೇವಸ್ಥಾನ ಪೋಂದುಲ್ಲ. ದೇವಸ್ಥಾನಡ್ ಮಸ್ತ್ ರಶ್ ಇತ್ತಂದ ಅಂಚ ಸರಿ ವೀಡಿಯೋ ಮಲ್ಪರಾಯ್ಚಿ ನಿಕ್ಲಿಗೆ ತೋಚತೆ ಆನಿ ದೇವಸ್ಥಾನ ನೆಟ್ಟನಿಗೆ ಮಹಾಲಿಂಗೇಶ್ವರ ದೇವಸ್ಥಾನ ಬಂದು ಎಂಕಲ್ನ ಊರ್ದ ದೇವಸ್ಥಾನ. ಅಂಚ ಎಂಕ್ಲೆಗ್ ಪೂಜೆಲ ತಿಕ್ಕದಿಚ್ಚಿ ಎಂಕ್ಲೆಗ್ ಬನ್ನಗ ಲೇಟ್ ಆದಿತ್ತನ. ಅಂಚ ಇನಿತ ದಿನ ಏತ್ ವೀಡಿಯೋಸ್ ಮಲ್ಪರ ಆಪುನ ಗೊತ್ತಿಜ್ಜಿ ದಾಯ್ ಪಂಡ ಇಲ್ಲಾಗ ಮಸ್ತ್ ಜನ ಬರೋಂದಿಪ್ಪೆರ್ ಎಂಕಲ್ ಬೇತೆ ದಿಕ್ಕ ಪೋಂದಿಪ್ಪ. ಅಂಚ ಆಯ್ನಾತ ವೀಡಿಯೋಸ್ ಯಾನ್ ಮಲ್ಪರ ಟ್ರೈ ಮಲ್ಪ ಇನಿತ ದಿನ ದಾದಾಪುರ ಆಪುನ ಅಂತುಕ. ಪಾಯಸ ಮಂತೊಂದುಲ್ಲ, ಪಾಯಸ ಬೇಗ ತಿರ್ಗಾ ಒಂದೊಳ್ಳೆರು ಬಿಸು ಸ್ಪೆಷಲ್ ಸೇಮಿಗೆ ಪಾಯಸ. ಇಲ್ಲಡು ಬಿಸು ಪೂರ ಆದ್ ಎಂಕುಲು ಪುತ್ತೂರು ಜಾತ್ರೆಗೆ ಪಿದಾಡ್ದ. ಅನ್ಎಕ್ಸ್ಪೆಕ್ಟೆಡ್ ಆದ ಪಿದಾಡ್ನಿ ಪ್ಲ್ಯಾನ್ ಇಜ್ಜಂಡು ಮುಲ್ಪ ಬತ್ತ ತೂನಾಗ ಮಸ್ತ್ ಬ್ಲಾಕ್ ಆದಿತ್ತಂದು ಎಂಕಲ್ ಗಾಡಿ ಮಲ್ತೊಂದು ಬೈದಿತ್ತ ಆಂಡ ಗಾಡಿ ಪಾರ್ಕ್ ಮಲ್ಪರೆ ಜಾಗ ನಿಜ್ಜಂಡು ಆತ್ ಬ್ಲಾಕ್ ಆದಿತ್ತಂದು ಬೊಕ ಎಂಕುಲು ನಡತೊಂದು ಪೋಂದುಲ್ಲ ಇತ್ತೆ ದೇವಸ್ಥಾನದಾಡೆ. ಫೈನಲಿ ಎಂಕುಲು ದೇವಸ್ಥಾನದಾಡೆ ರೀಚ್ ಆವೊಂದು ಬತ್ತ. ಈ ಸಲ ಸಂತೆಲ್ಲ ಜಾಸ್ತಿ ಇತ್ತು, ಅಂಚನೆ ಜನಲ ಮಸ್ತ್ ಇತ್ತೇರು. ದೇವಸ್ಥಾನದ ಒಳಯಂತೂ ಮಸ್ತ್ ಜನ ಇತ್ತೇರು, ಮಸ್ತ್ ರಶ್ ಇತ್ತಂದು. ಎಂಕುಲು ಇಲ್ಲಾರ್ದು ಪಿದಾಡ್ನಾಗ ಲೇಟ್ ಆದಿತ್ತು. ಅಂಚ ಎಂಕುಲು ದೇವರಪೇಟೆ ಸವಾರಿಗೆ ಪೋದಿಪ್ಪೆರೊಂದಿನ್ಯ ಆಂಡ ಇದು ಪೋದಿಜ್ಜಂಡು ಬಲಿ ಆವೊಂದಿತ್ತಂದು ದೇವೇರ್ನ. ನಿಕ್ಲೆ ತೂವೊಲಿ ದೇವಸ್ಥಾನದೊಲ ಏತ್ ರಶ್ ಇತ್ತಂದು ಬಂದು ಆನಿ ಆತ್ ರಶ್ ಇತ್ತು. ನಾನು ಎಲ್ಲೆ ಅಂತೂ ಮಸ್ತ್ ರಶ್ ಇಪ್ಪು. ಎಲ್ಲೆ ಉಳ್ಳಾಲ್ ದಿನ ಭೇಟಿ ಬೊಕ ಎಲ್ಲ ಅಂಜಿ ಲಾಸ್ಟ್ ದೇವೇರ್ನ ಬೆಡಿ ಅಪಗಂತೂ ಮಸ್ತ್ ರಶ್ ಇಪ್ಪು. ಇತ್ತೆ ದೇವೇರ್ನ ಬಲಿ ಆವೊಂದುಂಡು. ಅವಾದ ಎಂಕಲ್ನ ಪಯಣ ಸಂತೆ ತಿರ್ಗ್ಯಾರೆ ಬೊಕ್ಕ ಎಂಕುಲು ಕೊಲಂಬಸ್ ಬ್ರೇಕ್ ಡ್ಯಾನ್ಸ್ ಬೊಕ್ಕ ಇಲ್ಲ.
ಇಂದು ಜಾಯಿಂಟ್ ವೀಲ್ ಕುಲ್ದಿಪ್ಪುನಗ ದೆತ್ತಿನ ವೀಡಿಯೋ. ಜಾತ್ರೆದ ವ್ಯೂ ಎಂಚ ತೋಜೊಂದುಂಡು ನಿಕ್ಲೆ ತೂಲೆ ಸಕ್ಕದ ತೋಜೊಂದುಂಡತೆ. ಅಂಚ ಜಾತ್ರೆ ಪೂರ ತಿರ್ಗದು ಎಂಜಾಯ್ ಮಲ್ತದು ಇತ್ತೆ ಇಲ್ಲಾಕ್ ಪಿದಾಡಿ ಆಯಂಕುಲು ಆಯ್ನಾತ್ ವೀಡಿಯೋಸ್ ಮಲ್ಪರೆ ಟ್ರೈ ಮಲ್ತೆ ಆಂಡಲ ವೀಡಿಯೋ ಶಾರ್ಟ್ ಆಂಡ್ ಎಂಕ್ಲೆ ಗೊತ್ತುಂಡು ದಾಯ್ ಪಂಡ ಅರ್ಜೆಂಟ್ ಆಂಡ್ ಪ್ಲ್ಯಾನಿಂಗ್ ಇಜ್ಜನ ಎಂಕ್ಲೆಗ್ ಅಂಚ ನೆಕ್ಸ್ಟ್ ವೀಡಿಯೋಡ್ದು ಪೂರ ಕರೆಕ್ಟ್ ವೀಡಿಯೋ ಮಲ್ಪರೆ ಟ್ರೈ ಮನ್ಪೆ. ಓಕೆ ಅಂಚನ ನೆಕ್ಸ್ಟ್ ಬ್ಲಾಗರ್ ತಿಕ್ಕಗ ಅಡೆ ಮುಟ್ಟ ಬಾಯ್.